Hi friends, welcome to my YouTube channel. So friends, ಇನ್ನಿತ ವಿಡಿಯೋದ ಪಂಡ ಕೆಲವೇ ಕ್ಯೂರಿಯಾಸಿಟಿ ಇಪ್ಪು ಯಾನು ಎಂಚ ಅಡಿಗೆ ಮಲ್ಪೆ ಮತ್ತು ಅಡಿಗೆ ಮಲ್ಪನೆ ಇಜ್ಜ ಬಂದು ಪೂರ ಕೆಲವರಿಗೆ ಡೌಟ್ ಉಪ್ಪು ಕ್ಯೂರಿಯಾಸಿಟಿ ಇಪ್ಪು ಅಂಚದ್ದು ಯಾನು ದಾಯ ಒಂಜಿ ಯಾನು ಎಂಚ ಅಡಿಗೆ ಮಲ್ಪೆ ಬಂದು ಒಂಜಿ ವಿಡಿಯೋನು ಶೇರ್ ಮಲ್ಪರೆ ಬಲ್ಲಿ ಅವಾಗ ತೂಪಿನಕ್ಲೆಗ್ಲ ಯಾನು ಅಡಿಗೆ ಒಂಜಿ ಮಲ್ಪಲು ಯಾನು ಪಂಡ ನಾನು ಮ್ಯಾರೇಜ್ ಉಡ್ದು ಯಾನು ಅಡಿಗೆ ಎಂಕು ಗೊತ್ತೇಜಿದ ಆಲ್ ಅಡಿಗೆಲ್ಲ ಗೊತ್ತಿ ಮುಪ್ಪುದಿಯರ ಸಂತ ಎಂಕು ಗೊತ್ತೇಜಿ ಎಂಕ್ ಮ್ಯಾರೇಜ್ ಆಯ್ ಬುಕ್ಕನೆ ಎಂಕು ಮಾತ ಕಲ್ತೊಂದುಲ್ಲೆತ್ತೆ ಅಂಚ ಕೆಲವರಿಗೆ ಕ್ಯೂರಿಯಾಸಿಟಿ ಇಪ್ಪು ನನ್ನ ಫ್ರೆಂಡ್ಸ್ ನಕ್ಲಿಗೆ ಹೈಯೆಸ್ಟ್ ಜನಕ್ಕೆ ಎಂಚ ಅಡಿಗೆ ಮಲ್ಪೆ ಬಂದು ಕ್ಯೂರಿಯಾಸಿಟಿ ಇಪ್ಪು ಅಂಚ ಅದು ಏರ್ ಪೂರ ನನ್ನ ಫ್ರೆಂಡ್ಸ್ ನಕ್ಲಿ ವೀಡಿಯೋ ತೊಗೊಂಡಿಲ್ಲ ಇತ್ತೆ ಈ ವಿಡಿಯೋ ಎಡ್ತುಲ್ಲ ಯಾನು ಎಂಚ ಅಡಿಗೆ ಮಲ್ಪೆ ಬಂದು ಅಂಚ ಕಡೆ ಮುಟ್ಟಲ ಸ್ಕಿಪ್ ಮಲ್ಪಂಡೆ ವಿಡಿಯೋ ತೂಲೆ ಆಯ್ನಾತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಸ್ತ್ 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 ಕಮೆಂಟ್ ಮಲ್ಪಲೆ ನಿಕ್ಲೆ ಎಂಕ್ ಸಬ್ಸ್ಕ್ರೈಬ್ ಮಲ್ತೊಂದಿತ್ತಂಡ ಕಮೆಂಟ್ ಲೈಕ್ಸ್ ಮಲ್ತೊಂದಿತ್ತಂಡ ಅವೇ ಎಂಕು ಮಸ್ತ್ ಖುಷಿ ಆಪುಂಡು ಎಂಕೆ ಎನರ್ಜಿ ತಿಕ್ಕಿಲಕ್ಕ ಆಪುಂಡು. ಸೊ ಈ ವಿಡಿಯೋನ ಕಡೆ ಮಟ್ಟ ತೂಲೆ. ಸೊ ಕೆಲವು ಅಡಿಗೆಗೆ ಕಣರೆತ್ತಿನ ಐಟಮ್ಸ್ ಬಾಕಿ ಉಂಡು ಅವೇನು ಪೋದಿ ಅನ್ ಕನಪೆ ಇಂಕ್ ದಾದ ಮಲ್ಪುಡು ಪಂಡ ಇತ್ತು ಬಟಾಣಿ ಬೋರ್ಡ್ ಇಂಕು ಬಟಾಣಿ ದಾದ ಪಂಡ ಇತ್ತು ಅವು ರಾತ್ರಿ ಪಾಂಡ ಮನದಾನಿಗೆ ಅವು ಮಲ್ಲಾಪುಡು ನೀರಿಡು ಅಂಚ ಅದ್ಯಾನೊಂಜಿ ಇತ್ತೆ ಸಡನ್ ಅದೊಂಜಿ ಅಡಿಗೆ ಮಲ್ತಂದುಲ್ಲ ಇಂಕ್ ದಾದ ಪಂಡ ಪ್ಲ್ಯಾನ್ ಮಲ್ತಿಜೆ ದಾದ ಮಲ್ಪೊಡುಂದು ಅಂಚೆನೆ ಎನ್ನೊಂದು ಇಪ್ಪು ನಾಗೊಂಜಿ ಗೊತ್ತುಂಡು ಐಡಿಯಾ ಅವೇನು ದಾದ ಮಲ್ಪಂಡ ಅಡಿಗೆಯನ್ನು ನಿಕ್ಲಿ ವೀಡಿಯೋ ತೂ ಒಂದು ಪೋಲೆ ಬೊಕ್ಕ ಗೊತ್ತಾಪು ನಿತ್ತೆನೆ ಮಂಡೆ ಮಾತ್ರೆಗ್ಲ ಗೊತ್ತಾಪು ನಾನು ಅಡಿಗೆ ಮಲ್ಪೆ ಅಂತಂದು ಅಂಚೆ ಕೆಲವು ಐಕ್ ದಾದ ಪೂರ ಕಜ್ಜಿಪ್ ಮಲ್ಪರ ದಾದ ಪೂರ ಐಟಮ್ಸ್ ಬೋರ್ಡ್ ಅವೇನು ಪೂರೇ ಅಂತ ಕನಪೆ ಫಸ್ಟು. ಸೊ ಯಾನು ಅಡಿಗೆ ಮಲ್ಪರೆ ಈತ ಐಟಮ್ಸ್ ಇದೆ ತೊಂದೆ ದಾದಪುರ ಪಂಡ ಕೊತ್ತಂಬರಿ ಮೂಜಿ ಚಮಚ ಬೊಕ್ಕ ಮುಂಚಿ ಯಾನು ಉದ್ದ ಮುಂಚಿ ಏತು 13 ಇದೆ ತೊಂದೆ ಬೊಕ್ಕ ಚೂರು ಕಾಲು ಚಮಚದಾತು ಜೀರಿಗೆ ಒಂಜಿ ಕಾಲು ಚಮಚದಾತು ಉದ್ದಿನ ಬೇಳೆ ಬೊಕ್ಕ ಅರಶಿನ ಪುಡಿ ನೀರುಳ್ಳಿ ಬೆಳ್ಳುಳ್ಳಿ ಬಟಾಟೆ ಬೊಕ್ಕ ಬಟಾಣಿ ಬೊಕ್ಕ ತಾರಾಯಿ ಬೊಕ್ಕ ಪುಳಿ ಬೋಡು ಬೊಕ್ಕ ಉಪ್ಪು ಪೂರ ಬೊಕ್ಕ ತೊಚ್ಪಾವೆ ನಿಕ್ಲೆಗಿತ್ತೆ ಫ್ಯಾನ್ದ ಸೌಂಡ್ ಕೇಳೊಂದು ಉಪ್ಪು ದಯಪಂಡ ಮಸ್ತ್ ಸೆಕೆ ಉಂಡು ಅಂಚೆ ಅದು ಫ್ಯಾನ್ ಪಾಡ್ದೇನ ಬೇಲೆ ಮಲ್ತೊಂದುಲ್ಲೆ ಏನಿತ್ತೆ ಪೂರ ಎಲ್ಲ ಸೆಟ್ ಮಲ್ತಿಯೋದಿಲ್ಲ ಇತ್ತೆ ಪುಳಿ ಸೆಟ್ ಮಲ್ದೀತೆ ಇತ್ತೆ ನೀರಿನ ನಾನು ಬೆಚ್ಚಾರೆ ದೀಯೊಂದುಲ್ಲ ದೇಪಂಡ ಇತ್ತೆ ಬಟಾಣಿ ಎಂಕ್ ರಪ್ಪ ಕಜ್ಜಿಪುಗು ಬೋರ್ಡು ಬಟಾಣಿ ಮಲ್ಲಾಡು ಸೊ ಐಕೆ ಇತ್ತೆ ನೀರಿನ ಬೆಚ್ಚಾಲ್ ಬರ ದೀಯೊಂದುಲ್ಲ ನೆಕ್ಸ್ಟ್ ಏನು ಬಟಾಟೆ ಪೂರ ದೆಕ್ಕದಕ್ಕಂತು ಇತ್ತೆ ಕಟ್ ಮಲ್ಪರ ರೆಡಿ ಮಲ್ತೊಂದುಲ್ಲ ನಿತ್ತೆ ನಾನು ಫಸ್ಟಿಗೆ ಇತ್ತು ಪೂರ ಸೆಟ್ ಮಲ್ತು ದೀಪ ಡಯ ಪಂಡ ಬೊಕ್ಕ ಕೈಕಾರ್ ಕಟ್ಟರೆ ಬಲ್ಲಿ ಪಂಡ ಅವು ಒಂದು ಬೋರ್ಡ್ ಬಂದು ಕೂಡ ಅಂಚಿಂಚು ನಲಿಪರ ಯಾವರ ಬಲ್ಲಿ ಐಕ್ ಪೂರ ಸೆಟ್ ಮಲ್ತು ಒಂದು ಸೆಟ್ ಮಲ್ತು ದೀತೆ ನೀರಿಟ್ಟು ಕೊದೀಪ ಆತಂದ್ರೆ ಇತ್ತನಕ್ಕೆ ಬಟಾಣಿ ಪಾಡ್ಗ ಮತ್ತು ಬಟಾಣಿ ಪಾಡ್ವೆ ಬೊಕ್ಕ ತುಕ್ಕ ಎಂಚ ಆತ ನಮಗೆ ನಮ್ಮ ಕಜ್ಜಿಪುಗು ಮುಂಚಿ ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ಉರ್ದು ಪೂರ ಪಾಡುವ ಅವೇನು ಫಸ್ಟ್ ನಮ್ಮ ಫ್ರೈ ಮಲ್ತು ಪಾಡುಡು ಅಪ್ಪಾಗ ನಮಗೆ ಟೇಸ್ಟ್ ಬರ್ಪಂಡು ಇಜ್ಜಿಂದ ಒಂಥರ ಪಜ್ಜಿ ಒಂಥರ ಕೈಪೆ ಆಪುಂಡು ಕಜ್ಜಿಪ್ಪು ಬೊಕ್ಕ ನಮ್ಮ ಮುಂಚಿನ ಜಾಸ್ತಿ ಫ್ರೈ ಮಲ್ತು ಕಂಚದಿ ಎರ್ಬಲ್ಲಿ ದಯಪಂಡ ಅವು ಕೈಪುಂಡು ಬೊಕ್ಕ ಅಂಚ ಲೈಟ್ ಅದು ಒಂಥರ ಅವು ಕಟ್ ಮಲ್ಪರ ಆವಡು ಪುಡಿ ಆವಡು ಕೈಟ್ ಅಂಚ ಫ್ರೈ ಮಲ್ಪುಡು ನಮ್ಮ
ನಮಗೆ ಅಜ್ಜಿಪ್ಪುಗು ಮಸಾಲೆ ಮಲ್ಪೊಡತ್ತ ಐಕ್ ಅವೇನು ಫಸ್ಟ್ ಏನು ಪೂರ ಒತ್ತಾರೆ ಮಲ್ತೀತ ರೆಡಿ ಮಲ್ದಿಯೆ ಬೊಕ್ಕ ಅವು ಬೆಚ್ಚ ಪೋಡು ಬೆಚ್ಚ ಪೋಯ್ ಬೊಕ್ಕ ಮಿಕ್ಸಿ ಪಾಡೋಡು ಇಜ್ಜಿಂಡ ಅವಲ ಬೆಚ್ಚ ಹಾಪುಂಡು ಐಕ್ ಪೂರ ರೆಡಿ ಮಲ್ತುದೀತೆ ತಾರಾಯಿ ಪುಳ್ಳಿ ಬೊಕ್ಕ ನೀರುಳ್ಳಿ ಬೆಳ್ಳುಳ್ಳಿ ಬೊಕ್ಕ ಐಕ್ ವರ್ಡ್ ಐನು ಸ್ಪೈಸಸ್ ಗ್ರೈಂಡ್ ಮಲ್ಪರೆ ದೀತೆ ನನ್ನ ಬಟಾಣಿ ಒಂಜಿ ಮಲ್ಲಾಂಡ ಅಂಡು ಬೊಕ್ಕ ಬಟಾಟೆನೆಲ್ಲ ಬೇಯ್ಪಾದ್ ಬೊಕ್ಕುಂಡೇನು ಫಸ್ಟ್ ಏನು ಗ್ರೈಂಡ್ ಮಲ್ದೀಪೆ ಅವು ಏತು ಪೊರ್ತು ಗಂಡಲ ಬಟಾಣಿ ಮಲ್ಲ ಆವಡೆ ಎಂಕ್ಲಂದೇನು ಸ್ಪೈಸಸ್ ಏನು ಗ್ರೈಂಡ್ ಮಲ್ತು ಫಸ್ಟ್ ದಿ ಬಟಾಣಿ ದಾದಾತ ನಾನು ಫಸ್ಟ್ ತೂಕ ಕೆಲವು ಬಟಾಣಿ ಮಲ್ಲ ಮಲ್ಲ ಆತ ನನ್ನ ಕೆಲವು ಆವಡು ಪೂರ ಒಂಥರ ಮುಗಿದು ಪೋಯ್ಲಕ್ಕ ಆತು ಏರಂಡಲ ಸಡನ್ ಅದು ಬಟಾಣಿದ ರೆಸಿಪಿ ಮಲ್ಪುನಕ್ಲಿತ್ತಂಡ ನಿಕ್ಲೆಗಿಂದ ಒಂದು ಟಿಪ್ಸ್ ನೀರನ್ನು ಬೆಚ್ಚ ಕೊದಿಪಾದ ದೀಲೆ ಐಕ್ದು ಬೊಕ್ಕ ಐಕ್ ಬಟಾಣಿನ ಪಾಡ್ಲೆ ಒಂದು 20 ನಿಮಿಷ ಅಂಚಿನ ದೀಲೆ ಬೊಕ್ಕ ತೂಲೆ ನಮ್ಮ ಐತೆ ರಾತ್ರಿ ಪಾಡ್ದು ಮನದಾನಿ ದೆತ್ತನ ಎಂಚ ಒಪ್ಪುಂಡು ಬಟಾಣಿ ಅಂಚೆನ ಅದು ಪುಣ್ಣಿಕ್ಲೆಗಿ ನಾನಿತ್ತೆ ಮಿಕ್ಸಿ ಪೂರ ರೆಡಿ ಮಲ್ದಿ ಒಂದುಲ್ಲೆ ಮಸಾಲೆ ಪೂರ ಪಾಡ್ರೆ ಐಕ್ ಯಾನ್ ಮಿಕ್ಸಿದ ಜಾರ್ದ ಮಿತ್ತು ಕುಂಟುದಾಯ ಪತ್ತುನಿ ಬಂಡ ಒಂಥರ ಶೇಕ್ ಹಾಪುಂಡು ಒಂಥರ ಜುಮ್ ಜುಮ್ ಹಾಪುಂಡು ಇಂಕ ಅವು ಪೋಡಿಗೆ ಹಾಪುಂಡು ಐಕ್ಯಾನು ಐತ ಮಿತ್ತು ಕುಂಟು ಬತ್ತನ ಅಪ್ಪ ಗೊತ್ತಾಪುಜ ವೈಬ್ರೇಟ್ ಆಪುಂಡು ಇಂಕ್ಲಂಗ್ ಮೇ ಪಂಡ ಕೈ ಪೂರ ಐಕದ್ಯಾನು ಕುಂಟು ಬತ್ತುನಿ ಪೂರ ಇತ್ತ ಫಸ್ಟ್ ಪಾಡೊಂದುಲ್ಲಾನ್ ಏರಾಂಡಲ ಫಸ್ಟ್ ಟೈಮ್ ಅಡಿಗೆ ಮಲ್ಪುನಕ್ಲೆ ಎನ್ನ ಅಡಿಗೆ ಎಂತುದು ಕಲ್ಪುಲೆ ಯಾರನ್ನ ಪಂಡ ಹೆಂಗೆ ಕೆಲವು ಅಡಿಗೆ ಮಲ್ತದೆ ಅಂಡ ಫಸ್ಟ್ ಟೈಮ್ ಏರ್ ಮಲ್ಪುವಾರು ಪಂಡ ಮಸ್ತ್ ಮಸ್ತ್ ಅಡಿಗೆ ಮಲ್ತು ಗೊತ್ತಿಪ್ಪುನಕ್ಲತ್ತು ಏರ್ ಫಸ್ಟ್ ಟೈಮ್ ಮಲ್ತಂದ್ರೆ ಅಕ್ಲತ್ತೂಲೆ ತೂದು ನಿಕ್ಲಿಗೆ ಒಂಥರ ಈಸಿ ಆಪುಂಡು ಇಂಚ ವೀಡಿಯೋ ತೂದು ನಿಕ್ಲಿಗೆ ಅಡಿಗೆ ಮಲ್ಪರೆ ಪೋಂಡ ನಿಕ್ಲಿ ಬಟಾಣಿ ಇಂಚ ಆತನು ಇತ್ತ ನಾನು ಬಟಾಣಿಲ್ಲ ಬಟಾಟೆಲ್ಲ ಬೇಪಾಗ ಯಾನಿತ್ತೆ ಬಟಾಣಿಲ್ಲ ಬೇಪಾರೆ ನೀರು ದೀತತ್ತೆ ನೀರು ಪಾಡ್ದು ಚೂರು ಕೊದ್ದಿಪಾಯ್ ಬೊಕ್ಕ ಬಟಾಣಿಲ್ಲ ಪಾಡ್ಲೆ ಬೊಕ್ಕ ಚೂರು ಉಪ್ಪು ಪಾಡ್ಲೆ ದಾಯ ಪಂಡ ಪಗ ಚೂರು ನಿಕ್ಲೆ ರಪ್ಪ ಬೇಯುಂಡವು ಬಟಾಣಿಲ್ಲ ಅಂಚದು ಇಜ್ಜಿನ ಪಾಕ ಪೂರ ತಪ್ಪುಂಡು ನಮ್ಮ ಬಟಾಟೆ ಬೇಯೋಡಾಂಡು ಫಸ್ಟ್ ಕಲರ್ಡ್ ಅವಡು ನೆಕ್ಸ್ಟ್ ಬೊಕ್ಕ ಮುಚ್ಚಳದೀದು ಬೊಕ್ಕ ಚೂರು ಕೊರ್ತಾಯಿ ಬೊಕ್ಕ ಬಟಾಣಿ ಪಾಡ್ಲೆ ದಾಯ ಪಂಡ ಬಟಾಟೆದೊಟ್ಟಿಗೆ ಬಟಾಣಿ ಪಂಡ ಅವು ಬೊಕ್ಕ ಪಂಡ ಪೊಡಿ ಅವು ಐಕ್ಕೋಸ್ಕರ ಬೊಕ್ಕ ಪಾಡ್ಲೆ ಇತ್ತೆ ಬಟಾಣಿಲ ಬೇಯ್ದನು ಕೊದ್ದಿ ಒಂದು ಲೊಂಡು ಇತ್ತೆ ನಮ್ಮ ಮಸಾಲೆ ಪಾಡೊಂದುಲ್ಲ ಅನಿತ್ತೆ ಮಸಾಲೆ ಪಾಡ್ದು ಕಲರ್ಡ್ ಅದು ಕೊದ್ದಿ ಪಾದ್ದೆ ಪೂಡು ಬೊಕ್ಕ ನಮ್ಮ ಅಡಿಗೆ ರೆಡಿ ಆಪುಂಡು ಎನ್ನ ಅಡಿಗೆ ಮಾತ್ರ ಶೋಕ ಆದಿತ್ತಂಡು ಟೇಸ್ಟಿ ಆದಿತ್ತಂಡು ಸೊ ಉಂದಾದಿತ್ತಂದ್ರೆ ಎನ್ನ ಇನ್ನಿತ ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಲ್ಪುನ ಮುದ್ದೊಚ್ಚಿ ಆಯ್ನಾತ್ ಮಸ್ತ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇಂಚಿನ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಥ್ಯಾಂಕ್ ಯು ಆಲ್.